ಏತಾಂಡು ಒಂದೆತ್ತ ಬಿಲ್ ಮಾತ 6 ಕೊರ್ಪೇರು. ಏತಾಂಡು 4 ಸಾವಿರ ಏನ್ ಮಾಡೋದು? 4 ಸಾವಿರ ಏನ್ ಮಾಡೋದು? ಒಂಜಿ ಟೀಗ್ಲ ಒಂಜಿ ಬಣ್ಣಗ್ಲ ಅವು ಅಕ್ಲ ಮಾತ ಸೇರ್ಪಾದು ಅಕ್ಲೇನ ಯಾನ್ ಕೊರ್ಪೇನ್ ಪಂಡೆನ ಬೊಕ ಮಲ್ಲ ಜನತ ಲೆಕ್ಕ ಕೈ ತೋಜಾಯರು ಕೈ ತೋಜಾಯಿನಿ ಅವು ಯಾಶಿರ್ ಆಚತ ಯಾನಿ ರನ್ ಮಲ್ಲ ಫ್ಯಾನ್ ಫ್ರೆಂಡ್ಸ್ ಮಾತ ಒಲ್ಲೇರು ಅಕ್ಲ ಪುಲ್ಲೇರು ಒಂಜಿ ಹಾಯ್ ಮನ್ಪುಲೆ ಮಾತಾಡ್ಲ ಅವು ಸರಿ ಬರ್ತೆ ಸೈತೇರು ಮೋಜಿ ಆಸ್ತ ಯಬ್ಬ 3 ಜನ ತಿಂತಾರ ಅಂದ್ ಯಾನಿ ಯಾಸಿರ್ ಆಚಿ ಐಕಿ ಯಾನ್ ದಾದ ಮಲ್ಪೋಡು ಹೌಲ ಅಂದ್ ಈರ್ದಾದ ಮಲ್ಪಾರ ಎಲ್ಲ ಕೊರಲಿಯಾ ಅಂದ್ರೆ ಕೊಟ್ಟಿಲ್ ಫ್ಯಾನ್ಸ್ ಬಂತಿಲ್ಲ ಕಡಿಗೆ ಮೂಕುಲು ಒಂಚೂರು ಮರ್ಯಾದೆ ಕೊರಂದು ಬೆಕ್ಕರೆ ಬಾಡಿಯ ಮಾರೆ ಲೆಕ್ಕದು ಬೇಗ ಪೋರ್ ಮುಟ್ಟಿದೆ ನನ್ನೆಲ್ಲ ಉಂಡ ನನ್ನ ಮೂಜಿ ಟ್ರಿಪ್ ಉಂಡು ಅಂದ ಕ್ಯಾರೆ ಮಲ್ಪುಜಿ ಟ್ರಿಪ್ ಇದೆ 1000 ಟ್ರಿಪ್ ಮುಕ್ಕುಲ್ನ ಕಂಡ್ರೆ ಗೊತ್ತಿಲ್ಲ.